ಓಂ ಶಾಂತಿ. ಮುರಳಿ ದಿನಾಂಕ ಬಂದುಂಡು 10-10-25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಚೋಕ್ಲೆ ನಿಕ್ಲೆಗ್ ಒರಿ ಬಾಬಾರ್ದು ಒಂಜಿ ಮತ ತಿಕ್ಕೊಂಡು ಇಂದೆಕ್ ಅದ್ವೈತ ಮತ ಪಂದು ಪನ್ಪೇರು. ಈ ಅದ್ವೈತ ಮತೊರ್ದೆ ನಿಕ್ಲು ದೇವತೆ ಅವಡಾಪುನು. ಪ್ರಶ್ನೆ: ಮನುಷ್ಯರು ಈ ವಿಸ್ಮೃತಿದ ಗುಬ್ಬುಡು ಮಾತೆರ್ದಲ ಮುಖ್ಯವೈನ ವಾ ಪಾತೆರನು ಮರ್ತು ಪೋತೆರು? ಉತ್ತರ: ಎಂಕ್ಲ ಇಲ್ಲು ಒಲ್ಪೊಂಡು ಐತ ಮಾರ್ಗೊನೆ ಈ ಗೊಬ್ಬುಡು ಬತ್ತದು ಮರೆತು ಪೋತರು. ಇಲ್ಲಗ್ ಏಪ ಪೋಡು ಎಂಚ ಪೋಡು ಪನ್ಪನೆ ಗೊತ್ತಿಚ್ಚಿ. ಇತ್ತೆ ಬಾಬಾ ನಿಕ್ಲ ಮಾತೆರನ್ಲ ಲೆತ್ತೊಂದು ಪೋಯರೆ ಬೈದೆರು. ವಾನಿರ್ದು ದೂರ ಮಧುರ ಇಲ್ಲಲ್ ಪೋಪುನವು ಇತ್ತೆ ನಿಕ್ಲ ಪುರುಷಾರ್ಥವಾದುಂಡು. ಗೀತೆ: ರಾತ್ರಿದ ಪ್ರಯಾಣಿಕನೇ ಸುಸ್ತಾವರ್ಚೆ. ಓಂ ಶಾಂತಿ. ಗೀತೆದ ಅರ್ಥನು ಡ್ರಾಮ ಪ್ಲಾನಾನುಸಾರ ಬೇತೇರ್ಲ ತೆರಿಯುವಂತೆ ಸಾಧ್ಯ ಇಜ್ಜಿ. ಮನುಷ್ಯರ್ನ ಕೆಲವೊಂಜಿ ಗೀತೆಲು ನಿಕ್ಲೆಗ್ ಸಹಯೋಗ ಕೊರ್ಪುಂಡು. ನಿಕ್ಲೆ ತೆರಿತುಂಡು ಎಂಕುಲೆ ದೇವಿ ದೇವತೆ ಆದುಲ್ಲ. ಎಂಚ ಆ ವಿದ್ಯೆನು ಓದುನಕುಲು ಎಂಕುಲು ಡಾಕ್ಟರ್ ಬ್ಯಾರಿಸ್ಟರ್ ಆವೊಂದುಲ್ಲ ಪಂದು ಪನ್ಪೆರು. ಅಂಚೆನೆ ನಿಕ್ಲ್ನ ಬುದ್ಧಿಡುಂಡು ಎಂಕುಲು ಪೊಸ ಪ್ರಪಂಚಗಾದ್ ಓದೊಂದುಲ್ಲ. ಇಂದು ಕೇವಲ ನಿಕ್ಲೆಗ್ ವಿಚಾರ ಬರ್ಪುಂಡು. ಅಮರಲೋಕ ಪೊಸ ಪ್ರಪಂಚ ಪಂದೆ ಸತ್ಯಯುಗಕ್ಕೂ ಪನ್ನುಡಾಪುಂಡು. ಇತ್ತೆಂತು ಸತ್ಯಯುಗಲ ಇಜ್ಜಿ, ದೇವತೆಲ್ನ ರಾಜ್ಯಲ ಇಜ್ಜಿ, ಮುಲ್ಪಂತು ಇಪ್ಪರೆ ಸಾಧ್ಯನೇ ಇಜ್ಜಿ. ಈ ಚಕ್ರನು ಸುತ್ತುದು ನಿಕ್ಲಿತ್ತೆ ಕಲಿಯುಗ ಅಂತ್ಯಡು ಬತ್ತದು ಮುಟ್ಟುದರು. ಬೇತೆರ್ನ ಬುದ್ಧಿಡ್ಲ ಈ ಚಕ್ರದ ಜ್ಞಾನ ಬರ್ಪುಜಿ. ಅಕುಲಂತೂ ಸತ್ಯಯುಗಕ್ಕೂ ಲಕ್ಷಾಂತರ ವರ್ಷಲು ಬಂದು ಪನ್ಪೇರು. ನಿಕ್ಲು ಜೋಕ್ಲಿಗ್ ನಿಶ್ಚಯ ಉಂಡು ಅವಶ್ಯವಾದಿಂದು 5000 ವರ್ಷದ್ದು ಬೊಕ್ಕ ಚಕ್ರ ತಿರುಗೊಂದುಪ್ಪುನು. ಮನುಷ್ಯರು 84 ಜನ್ಮನೇ ತೆತೊನೀರು ಲೆಕ್ಕ ಉಂಡತೆ. ಈ ದೇವಿ ದೇವತಾ ಧರ್ಮನು ಅದ್ವೈತ ಧರ್ಮ ಪಂತಲ ಪನುಡಾಪುನು, ಅದ್ವೈತ ಶಾಸ್ತ್ರ ಪಂತ ಪನುಡಾಪುನು. ಅವು ಒಂಜೇ ಆದುಂಡು. ಒರಿ ಲೆಕ್ಕನೆ ಮಸ್ತ್ ಧರ್ಮಲು ಮಸ್ತ್ ಶಾಸ್ತ್ರಲುಂಡು. ನಿಕ್ಲು ಒಂಜೆ ಆದುಲ್ಲರು ಒರಿಯನ ಮೂಲಕ ಒಂಜಿ ಮತ ತಿಕ್ಕೊಂಡು ಐಕ್ ಅದ್ವೈತ ಮತ ಪಂದು ಪನುಡಾಪುನು. ಈ ಅದ್ವೈತ ಮತ ನಿಕ್ಲೆ ತಿಕ್ಕೊಂಡು ದೇವಿ ದೇವತೆಯರೆ ಈ ವಿದ್ಯೆ ಉಂಡತ್ತೆ. ಐನದವರ ಬಾಬಾಗ ಜ್ಞಾನ ಸಾಗರ ಜ್ಞಾನ ಪೂರ್ಣೆ ಬಂದು ಪನುಡಾಪುನು. ಎಂಕ್ಲೆಗ್ ಪೊಸ ಪ್ರಪಂಚಕ್ಕಾದ ಭಗವಂತೇನೆ ಓದವಿರು ಬಂದು ಜೋಕ್ಲೆಗ್ ತೆರಿದನು. ಐದವರ ಇಂದೇನು ಮರಪೆರಬಲ್ಲಿ ಶಾಲೆಡಿಯ ಪಾಂಡಲ ಜೋಕ್ಲು ಶಿಕ್ಷಕರನ್ನು ಮರೆತದು ಪೋಪೆರೆ ಇಚ್ಛತೆ. ಗೃಹಸ್ಥ ವ್ಯವಹಾರಡು ಉಪ್ಪುನಕಲು ಸಹ ಹೆಚ್ಚಿನ ಪದವಿಯನ್ನು ಪಡೆಯರ ಓದುವೆರು. ನಿಗುಲ ಸಹ ಗೃಹಸ್ಥೊಡಿತದು ಪಂಡ ಇಲ್ಲಲಿತ್ತೊಂದೇ ತಮ್ಮ ಉನ್ನತಿ ಮಲ್ತೊಂಡ್ರೆ ಓದುವರು. ಎಂಕುಲು ಬೇಹದ್ದದ ಬಾಬಾರ್ದು ಓದುವಂದುಲ್ಲ ಬಂದು ಇತ್ತೆ ನಿಖಲ ಮನಸ್ಸು ಬರುದು. ಶಿವಬಾಬಲ ಬಾ ಅಪ್ಪಲ ಆದುಲ್ಲೇರು, ಪ್ರಜಾಪಿತ ಬ್ರಹ್ಮಲ ಆದುಲ್ಲೇರು. ಪ್ರಜಾಪಿತ ಬ್ರಹ್ಮನ ಆದಿದೇವ ಪನ್ಪುನ ಪುದರು ಮಸ್ತ್ ಪುದರ್ ಪಡಿತನು. ಕೇವಲ ಇತ್ತದು ಪೋತೇರು. ಎಂಚ ಗಾಂಧೀಜಿಲ ಸಹ ಇತ್ತದು ಪೋತೇರು. ಅರೆಗ್ ಬಾಪೂಜಿ ಪಂದ್ ಪನ್ಪೇರು. ಅಂಡ ತೆರಿಯೋನು ಚೇರು ಕೇವಲ ಅಂಚೆನೆ ಪಂಡದು ಬಿಡ್ಪೇರು. ಈ ಶಿವಬಾಬಾ ಸತ್ಯ ಸತ್ಯವಾದುಲ್ಲೇರು, ಬ್ರಹ್ಮ ಬಾಬಲ ಸತ್ಯ ಸತ್ಯವಾದುಲ್ಲೇರು, ಲೌಕಿಕ ಅಪ್ಪಲ ಸತ್ಯ ಸತ್ಯ ಅದು ಪೇರು. ಬಾಕಿ ಮೇಯರ್ ಇಂಚಿನಕ್ಲಿನಿ ಕೇವಲ ಅಂಚೆನೆ ಬಾಪು ಬಂದು ಪಂಡದು ಬಿಡ್ಪೇರು. ಇನ್ನು ಮಾತಲ ತಾತ್ಕಾಲಿಕವಾದುಂಡು, ಇಂದು ವಾಸ್ತವಿಕತೆಯಾದುಂಡು. ಆತ್ಮದಪ್ಪ ಪರಮಾತ್ಮೆ ಬತ್ತದು ಆತ್ಮಲಿನ ಪ್ರಜಾಪಿತ ಬ್ರಹ್ಮನ ಮೂಲಕ ತನ್ನ ಸ್ವಂತ ಆದ ಮಲ್ತೊನೀರು. ಐದವರ ಅರೆಗೆ ಮಸ್ತ್ ಅವಶ್ಯವಾದ ಮಸ್ತ್ ಜೋಕ್ಲು ಬರತ್ತೆ. ಶಿವಬಾಬಗಂತೂ ಮಾತೆರ್ಲ ಸಂತಾನ ಅದುಲ್ಲೇರು. ಮಾತೆರ್ಲ ಅರೇನು ನೆನಪು ಮಲ್ಪೇರು. ಆಂಡಲ ಸಹ ಕೆಲ ಕೆಲವರು ಅರೆಲ್ಲ ಸಹ ಒತ್ತುನುಚಿರು. ಪಕ್ಕ ನಾಸ್ತಿಕ ಆದುಪ್ಪೇರು. ಅಕುಲಿಂದು ಸಂಕಲ್ಪದೈನ ಪ್ರಪಂಚ ಬಂದು ಪನ್ಪೇರು. ಈತ ನಿಕ್ಲೆಗ್ ಬಾಬಾ ತಿರಿಪೇರು ಜೋಕ್ಲಿ ಇನ್ನೇನು ಬುದ್ಧಿಡು ನೆನಪು ದಿವನ್ಲೆ ಎಂಕಲು ಓದೊಂದುಲ್ಲ. ಓದವನಾರು ಶಿವ ಬಾಬಾ ಅದುಲ್ಲೇರು ಇಂದು ದಿನ ರಾತ್ರಿ ನೆನಪೊಪ್ಪುಂಡು. ದೆನ್ನೆ ಮಾಯೆ ಕುಟ ಕುಡ ಮರಪೌಂಡು. ಐನೇರ್ದವರ ನೆನಪು ಮುಲ್ಪೊಡಾಪುಂಡು. ಅಪ್ಪ, ಶಿಕ್ಷಕ, ಗುರು ಮೂಜನ್ಲ ಮರತದ ಪೋಪೆರು. ಮೂಜಿ ರೂಪಲು ಒರಿಯಾದುಲ್ಲೇರು ಆಂಡಲ ಸಹ ಮರತದ ಪೋಪೆರು. ಇಂದಿಟ್ಟು ರಾವಣ ಜೊತೆ ಲಡೈ ಉಂಡು. ಬಾಬು ತೆರಿಪೇರು, ಹೇ ಆತ್ಮಲೆ, ನಿಗಲು ಸತೋ ಪ್ರಧಾನ ಆದುಲ್ಲರು, ಇತ್ತೆ ತಮೋ ಪ್ರಧಾನ ಆದುಲ್ಲರು. ಶಾಂತಿಧಾಮಡುಪ್ಪುನಗ ಪವಿತ್ರತೆ ಎತ್ತಂಡು. ಪವಿತ್ರತೆ ಜಂದೆ ಒವ್ವೆ ಆತ್ಮ ಮಿತ್ತು ಬೈರು ಸಾಧ್ಯ ಇಚ್ಚಿ. ಆಯ್ನದವರ ಮಾತು ಆತ್ಮಲಿತ್ತೆ ಪತಿತ ಪಾವನ ಬಾಬನು ಲೆತ್ತೊಂದು. ಏಪ ಮಾತೆರ್ಲ ಪತಿತ ತಮೋ ಪ್ರಧಾನ ಆದ ಬಿಡ್ಪೆರೋ ಅಪಗ ಬಾಬಾ ಬತ್ತದು ತೆರಿಪೇರು, ಏನ್ ನಿಕ್ಲಿನ ಸತೋ ಪ್ರಧಾನ ಆದ ಮಲ್ಪೆ. ನಿಗಳು ಶಾಂತಿಧಾಮಡು ಉಪ್ಪುನಗ ಅಲ್ಪ ಮಾತೆರ್ಲ ಪವಿತ್ರ ಆದಿತ್ತಿರು. ಅಲ್ಪ ಹೂವೆ ಅಪವಿತ್ರ ಆತ್ಮ ಒಪ್ಪೆರೆ ಸಾಧ್ಯ ಇಚ್ಚಿ. ಮಾತೆರ್ಲ ಶಿಕ್ಷಣ ಅನುಭವಿಸಿದ ಖಂಡಿತ ಪವಿತ್ರ ಅವಡಾಪನು. ಪವಿತ್ರ ಅವಂದೆ ಏರ್ಲ ಬಿರ ತಿರುಗದ ಬಯರ ಸಾಧ್ಯ ಇಜ್ಜಿ. ಬ್ರಹ್ಮತತ್ವಡು ಲೀನಾಯರು ಜ್ಯೋತಿಡು ಜ್ಯೋತಿ ಸಮಾವೇಶ ಅಂಡ್ ಬಂದು ಬಲೆ ಕೆಲವರು ಪನ್ಪೆರು. ಇನ್ನು ಮಾತಲ ಭಕ್ತಿ ಮಾರ್ಗದ ಮಸ್ತ್ ಮತಕುಲ ಆತುಂಡು. ನಿಖಲ ಇಂದು ಅದ್ವೈತ ಮತ ಆದುಂಡು. ಬಾಬನೆ ಮನುಷ್ಯರದ ದೇವತೆ ಆದ್ ಮಲ್ಪೆರೆ ಸಾಧ್ಯ. ಬಾಬಾ ಕಲ್ಪ ಕಲ್ಪ ಓದಯರು ಬರ್ಪೇರು. ತಪ್ಪಂದೆ ಕಲ್ಪದ ಪಿರವದ ತರನೆ ಆಗ್ಲ ಪಾತ್ರ ನಡಪುಂಡು. ಅವ ನಾದಿ ಮಲ್ತದ ಮಲ್ತಿನ ನಾಟಕತ್ತೆ ಸೃಷ್ಟಿ ಚಕ್ರ ತಿರುಗೊಂದುಪ್ಪುಂಡು. ಸತ್ಯ, ತ್ರೇತ, ದ್ವಾಪರ, ಕಲಿಯುಗ 5 ಬೊಕ್ಕ ಇಂದು ಸಂಗಮೇಗವಾದುಂಡು. ಮುಖ್ಯ ಧರ್ಮಲು ಇಂದು ಆದುಂಡು. ದೇವತಾ ಧರ್ಮ, ಇಸ್ಲಾಂ ಧರ್ಮ, ಬೌದ್ಧ ಧರ್ಮ, ಕ್ರೈಸ್ತ ಧರ್ಮ ಇಂದೆಟ್ಟು ರಾಜ್ಯ ನಡಪುಂಡು. ಬ್ರಾಹ್ಮಣರಗಾವಡು ಕೌರವರಗಾವಡು ರಾಜ್ಯ ಭಾರಿಜ್ಜಿ. ನಿಕ್ಲಿತ ಬೇಹದ್ದದ ಬಾಬನು ಕೂಡ ನೆನಪು ಮಲ್ಪಡಾಪುಂಡು. ಬ್ರಾಹ್ಮಣರಿಗಳ ಸಹ ನಿಕ್ಲು ತೆರಿಪವಲಿ. ಬಾಬಾ ಮಸ್ತ್ ಸಾರಿ ತೆರಿಪದಿರು. ಸುರುಸುರುಕು ಬ್ರಾಹ್ಮಣರು ಶಿಕೆಯಾದುಲ್ಲೇರು. ಸುರುಸುರುಕು ಬ್ರಹ್ಮನ ಮುಖವಂಶಾವಲಿ ನಿಕುಲಾದುಲ್ಲಾರು. ಇದು ನಿಕ್ಲೆ ತೆರಿದಿಂಡು ಕೂಡ ಭಕ್ತಿ ಮಾರ್ಗೋಡು ಎಂಕುಲೆ ಪೂಜ್ಯರ್ದು ಪೂಜಾರಿ ಅಪ್ಪ. ಎಂಕುಲಿತ್ತೆ ಪೂಜ್ಯ ಒಂದುಲ್ಲ. ಆ ಬ್ರಾಹ್ಮಣರು ಗೃಹಸ್ಥಿಯ ಒಂದು ಪೆರಿ ಹೊರತು ಸನ್ಯಾಸಿಲತ್ತು. ಸನ್ಯಾಸಿಲು ಹಠಯೋಗಿಯಾದುಪ್ಪೇರು. ಗೃಹಸ್ಥನು ಬುಡ್ಪನು ಹಠ ಅತ್ತೆ. ಹಠಯೋಗಿಲು ಮಸ್ತ್ ಪ್ರಕಾರದ ಯೋಗನು ಕಲ್ಪವಿರು. ಜೈಪುರಡು ಹಠಯೋಗಿಲ್ನ ಮ್ಯೂಸಿಯಂ ಉಂಡು. ಐಟ್ ರಾಜಯೋಗದ ಚಿತ್ರ ಇಜ್ಜಿ. ರಾಜಯೋಗದ ಚಿತ್ರ ದಿಲ್ವಾಡ ಮಂದಿರಡುಂಡು. ಇನ್ನೆತ ಮ್ಯೂಸಿಯಂ ಅಂತೂ ಇಜ್ಜಿ. ಹಠಯೋಗದ ಮ್ಯೂಸಿಯಂಲು ಎತೊಂಚುಂಡು. ರಾಜಯೋಗದ ಮಂದಿರಲು ಅಲ್ಪ ಭಾರತನೇ ಉಂಡು. ಇಂದು ಚೈತನ್ಯವಾದುಂಡು. ನಿಕುಲು ಮುಲ್ಪ ಚೈತನ್ಯಡು ಕುಲ್ದಾರು. ಸ್ವರ್ಗ ಉಲ್ಪೊಂಡು ಬಂದು ಮನುಷ್ಯರಿಗೆ ದಾದ ತಿರಿಜ್ಜಿ. ದಿಲ್ವಾಡ ಮಂದಿರಡು ತೀರ್ಥಗೆ ತಪಸ್ಸು ಕುಲ್ದಿನ ಚಿತ್ರ ಉಂಡು. ಅವನಿಗಲ್ನ ಪೂರ್ಣ ನೆನಪಾರ್ಥ ಆದುಂಡು. ಅವಶ್ಯವಾದ ಸ್ವರ್ಗನು ಮಿತ್ತಡೆ ತೋಜ್ಪೋಡಾಪುಂಡು. ಇಂದೆರ್ದು ಮನುಷ್ಯರ ಸ್ವರ್ಗ ಮಿತ್ತೊಂಡು ಬಂದು ತೆರೆಯುವನರು. ಈ ಚಕ್ರ ತಿರುಗೊಂದುಪ್ಪುನು. ಅರ್ಧ ಕಲ್ಪಡ್ದು ಬೊಕ್ಕ ಸ್ವರ್ಗ ಕೂಡ ತೀರ್ಥಗೆ ಪಿದರ್ದು ಹೋಗುನು. ಕೂಡ ಅರ್ಧ ಕಲ್ಪ ಸ್ವರ್ಗ ಮಿತ್ತು ಬರ್ಕೊಂಡು ಇಂದೆತ್ತ ಕಾಲಾವಧಿ ಏತು ಪನ್ಪಿನ ನೇರ್ಲ ತೆರಿಯೊಂದಿಜೆರು. ಬಾಬಾ ನಿಕಲೆ ಗಿಡಿ ಚಕ್ರದ ಜ್ಞಾನವನ್ನು ತೆರಿಪದಿರು. ನಿಕಲು ಜ್ಞಾನವನ್ನು ತೆರಿಯೊಂದು ಮಿತ್ತು ಹೋಗರು. 5 ಬೊಕ್ಕ ಚಕ್ರ ಪೂರ್ತಿ ಆಪುನು. ಕೂಡ ಚಕ್ರ ಪೊಸತಾದ ಶುರುವಾಪುನು. ಇಂದು ಬುದ್ಧಿರು ನಡಪೋಡು. ಎಂಚ ನಕಲು ಜ್ಞಾನವನ್ನು ಓದುವಿರು ಬಂದಿತ್ತನ್ನ ಬುದ್ಧಿರು ಗ್ರಂಥಲು ಇಂಚಿನ ಮಾತಲ ನೆನಪೊಪ್ಪುನತ್ತೆ. ಇಂದು ಸಹ ವಿದ್ಯೆಯಾದುಂಡು. ಇಂದು ಸಹ ಸಂಪನ್ನ ಆದುಪ್ಪುಂಡು. ಮರೆತು ಬೈರಬಲ್ಲಿ ಈ ವಿದ್ಯೆನ ಪ್ರಾಯದಕಲು ಜವನಿಯರು ಜೋಕುಲು ಇಂಚಿನಕಲ ಮಾತೆರಗಳ ಓದುನ ಹಕ್ಕುಂಡು. ಮುಲ್ಪ ಕೇವಲ ಬಾಬನು ತೆರಿಯುಡಾಪುಂಡು. ಬಾಬನು ತೆರಿಯುಂಡರಡಾಕಲ ಆಸ್ತಿ ಬುದ್ಧಿಡು ಬದುಬಿಡ್ಪುಂಡು. ಪ್ರಾಣಿಲೆಗಳ ಸಹ ತನ್ನ ಜೋಕುಲು ಪುಲ್ಯಲ್ಲು ಬುದ್ಧಿಡುಪ್ಪುಂಡು. ಕಾಡುಗು ಪೋಂಡಲ ಸಹ ಇಲ್ಲು ಬೊಕ್ಕ ಪುಲ್ಯಲ್ಲು ನೆನಪು ಬರಂದುಪ್ಪೇರು. ನಾಡೊಂದು ಬತ್ತದ ಉಡುಪುಂಡು. ಈತೆ ಬಾಬಾ ತಿರುಪೇರು ಜೋಕ್ಲಿ ಏನಾನ ಒರಿಯನ ನೆನಪು ಮನ್ಪುಲೆ ಬೊಕ ಇಲ್ಲು ನೆನಪು ಮನ್ಪುಲೆ. ಉಲ್ಪೊರ್ದು ನಿಕುಲು ಪಾತ್ರನ ಅಭಿನಯ ಮಲ್ಪರ ಬೈದರು. ಆತ್ಮಗ್ ಇಲ್ಲು ಮಸ್ತ್ ಪ್ರಿಯ ಆದುಪ್ಪುಂಡು. ಏತುಂಜಿ ನೆನಪು ಮಲ್ಪೇರು. ಅಂಡ ಮಾರ್ಕೊನೆ ಮರೆತು ಪೋತೇರು. ನಿಕಲ ಬುದ್ಧಿಡುಂಡು ಎಂಕುಲು ಮಸ್ತ್ ದೂರಡು ಉಲ್ಲ. ಅಂಡ ಅಲ್ಪ ಪೋಪುನ ಇಂಚ ಎಂಕುಲು ದೇಹಗೆ ಪೋಯರೆ ಸಾಧ್ಯ ಆಗುತ್ತೆ. ಇಂದುದಾಲ ತೆರಿತಿಜಿ ಆಯ್ನೇರ್ದವರ ಬಾಬಾ ತೆರಿಪೈರು ಒಂಜಿ ಚಕ್ರವ್ಯೂಹದ ಗೊಬ್ಬುನು ರಚನೆ ಮಲ್ಪೆರು ವಾ ಕಡೆರ್ದು ಪೋಂಡಲ ಸಾದೆ ಮುಚ್ಚಿದುಪ್ಪುಂಡು ನಿಕುಲ ಸಹ ತೆರಿಯುಂದರ್ ಈ ಲಡೈದ ಬೊಕ್ಕ ಸ್ವರ್ಗದ ಬಾಕಿಲು ಓಪನ್ ಆಪುಂಡು ಈ ಮೃತ್ಯು ಲೋಕರ್ದು ಮಾತೆಲ್ಲ ಪೋಪೆರು ಏತ್ ಮಾತ ಮನುಷ್ಯರು ನಂಬರ್ವಾರ ಧರ್ಮದ ಅನುಸಾರ ಬೊಕ್ಕ ಪಾತ್ರ ಅನುಸಾರ ಪೋದಿಪ್ಪೆರು ನಿಗಲ ಬುದ್ಧಿಡೊಂದು ಮಾತ ಪಾತೆರಳುಂಡು ಮನುಷ್ಯರು ಬ್ರಹ್ಮತತ್ವಡು ಪಾಯರ ಏತೊಂಜಿ ತರೆಹಾಲು ಮಲ್ತೊನೀರು ನಿಗುಲಿತ್ತೆ ವಾಣಿರ್ದು ದೂರ ಪೋಡಾಪುಂಡು ಆತ್ಮ ಶರೀರದ ಪಿದರ್ದು ಪೊಂಡ ಕುಡ ಶಬ್ದನೆ ಒಪ್ಪುಜಿ ಜೋಕ್ಲೆ ತೀರ್ತಿ ನಾವು ಇಂಗ್ಲ ಮಧುರ ಇಲ್ಲಾದುಂಡು ಕುಡ ದೇವತೆಲ್ ನಾವು ಮಧುರ ರಾಜಧಾನಿ ಅದ್ವೈತ ರಾಜಧಾನಿ ಆದುಂಡು ಬಾಬಾವತದ ರಾಜಧಾನಿಯನ್ನು ಕಲ್ಪವಿರು ಸಂಪೂರ್ಣ ಜ್ಞಾನವನ್ನು ತೆರಿಪವಿರು ಕೂಡ ಭಕ್ತಿ ಶಾಸ್ತ್ರವನ್ನು ರಚನೆ ಮಾಡ್ತಿದ್ದರು ನಿಗುಲಿತ್ತೆ ಶಾಸ್ತ್ರವನ್ನು ಓದೋಣ ಅವಶ್ಯಕತೆ ಇಜ್ಜಿ ಆ ಶಾಲೆಡ ಅಂಡಲ ಪ್ರಾಯದಕ್ಲು ಓದುಜೀರು ಮುಲ್ಪ ಮಾತೆಲ್ಲ ಓದುವಿರು ನಿಗುಲ ಜೋಕುಲ ಅಮರಲೋಕಡು ದೇವತೆ ಒಂದುಲ್ಲರು ಅಲ್ಪ ಏರ್ನಣೆ ನಿಂದನೆ ಮಲ್ಪನಂಚಿನ ಶಬ್ದನು ಪಾತಿರುಜೀರು ನಿಗುಲಿತ್ತೆ ತೆರಿಯೊಂದರು ಸ್ವರ್ಗ ಎತ್ತು ನಿತ್ಯ ಕಳೆದು ಹೋದುಂಡು ಆಯ್ತ ಮಹಿಮೆ ಉಂಡು ಏತೊಂಜಿ ಮಂದಿರನು ಕಟ್ಟವೇರು ಆಕಲೊಟ್ಟಿಗೆ ಕೇನ್ಲೆ ಈ ಲಕ್ಷ್ಮೀನಾರಾಯಣರು ಏಪ ಇತ್ತು ಪೋತೇರು ಎಂಚಿನಲ ಗೊತ್ತುಚ್ಚಿ ಎಂಕುಲಿತ್ತೆ ಎಂಕಲ್ನ ಇಲ್ಲಗ ಪೋಡು ಪಂದು ನಿಕಲೆಗ್ ಅರ್ಥ ಆದುಂಡು ಓಂನ ಅರ್ಥನೆ ಬೇತೆಯಾದುಂಡು ಬೊಕ್ಕ ಹಂಸೋ ಸೋ ಹಂನ ಅರ್ಥನೆ ಬೇತೆಯಾದುಂಡು ಇಂದೇನಕುಲು ಓಂ ಸೋ ಹಂ ರಡ್ಡೆತ ಅರ್ಥನು ಒಂಜೆ ಮಲ್ತು ಬಿಡ್ತೇರು ನಿಕುಲ ಆತ್ಮಲು ಶಾಂತಿಧಾಮದ ನಿವಾಸಿಯಾದುಲ್ಲರು ಮುಲ್ಪ ಪಾತ್ರುಂಡ ಅಭಿನಯ ಮಲ್ಪರೆ ಬೈದರು ದೇವತಾ ಕ್ಷತ್ರಿಯ ವೈಶ್ಯ ಶೂದ್ರ ಆದುಲ್ಲರು ಓಂ ಅರ್ಥಾತ್ ಯಾನ ಆತ್ಮ ಯತೊಂಜಿ ಅಂತರ ಉಂಡು ಇಂದೇನಕುಲು ಈ ರಡ್ಡುಲ ಒಂಜೆ ಮಲ್ತು ಬಿಡ್ಪೇರು ಇಂದು ಬುದ್ಧಿರ್ದು ತೆರಿಯುನಂಚಿನ ಪಾತೆರ ಆದುಂಡು ಏರಿಂದೇನು ಪೂರ್ಣ ರೀತಿರ್ದು ತೆರಿಯುನು ಜೇರು ಅಕಲು ತೂಂಕೊಂದುಪ್ಪೇರು ಸಂಪಾದನೆದ ಸಮಯಡು ಏಪಲ ತೂಂಕುಜೀರು ಆ ಸಂಪಾದನೆ ಅಲ್ಪ ಸಮಯಕ್ಕಾದುಂಡು ಇಂದು ಅರ್ಧಕಲ್ಪಗಾದ ಸಂಪಾದನೆ ಆದುಂಡಾಂಡ ಬುದ್ಧಿ ಬೇತೆ ಕಡೆ ತಿರುಗೊಂದು ಪುನೇರ್ದವರ ಸುಸ್ತಾದ ಬಿಡುಪೇರು ಬಾಯಿಂಗ ಒಂದುಪ್ಪೇರು ನಿಕುಲು ಮುಲ್ಪ ಕಣ್ಣನ್ನು ಮುಚ್ಚಿದ ಕುಲ್ಲೆರ ಬಲ್ಲಿ ನಿಕುಲಿಗ್ ತೆರಿದಿನ ಆತ್ಮ ವಿನಾಶಿ ಶರೀರ ವಿನಾಶಿ ಆದುಂಡು ಕಲಿಯುಗಿ ನರಕವಾಸಿ ಮನುಷ್ಯರನ್ನು ತೂಪುನೆಟ್ಟು ಬೊಕ್ಕ ನಿಕ್ಲೆಯನ್ನು ತೂಪುನೆಟ್ಲ ರಾತ್ರಿ ಪಗಿಲಿದ ಅಂತರ ಉಂಡು ಎಂಕ್ಲ ಆತ್ಮಲು ಬಾಬನ ಮೂಲಕ ಓದುವ ಎಂದು ಏರಿಗ್ಲ ತಿಳಿದಿಜಿ ಜ್ಞಾನ ಸಾಗರ ಪರಂಪಿತ ಪರಮಾತ್ಮ ಬತ್ತದು ಓದವಿರು ಎಂಕ್ಲ ಆತ್ಮಲು ಕೇನೊಂದುಲ್ಲ ನಿಗಳನ್ನ ಆತ್ಮ ಅಂದು ತೇರಿದ ಬಾಬನ ನೆನಪು ಮಲ್ಕೊಂಡಿದ್ದವರ ವಿಕರ್ಮಲು ವಿನಾಶ ನಿಗಳ ಬುದ್ಧಿ ಮಿತ್ತು ಪೋಕೊಂಡು ಶಿವಬಾಬಾ ನಿಕಲಿಗೆ ಜ್ಞಾನವನ್ನು ತೆರಿಪೊಂದುಲ್ಲೇರು ಇಂದೆಟ್ ಬುದ್ಧಿ ಮಸ್ತ್ ಪರಿಶುದ್ಧಪ್ಪುಂಡು ಬುದ್ಧಿನ ಪರಿಶುದ್ಧ ಮಲ್ತೊಂಡ್ರೆ ಬಾಬಾ ಯುಕ್ತಿನ ತೆರಿಪವರು ನಿಕಲಿನ ಆತ್ಮ ಪಂದು ತೆರಿವು ನೇರ್ದವರ ಬಾಬನ ನೆನಪು ಅವಶ್ಯಾದ ಬರ್ಪುಂಡು ಬಾಬನ ನೆನಪು ಬರಡು ಅರ್ಧ ಕಲ್ಪೊಡ್ದು ತುಂಡಾದುಪ್ಪುನ ಸಂಬಂಧ ಕೂಡ ಜೋಡಣೆ ಅವಡು ಪಂಡೆ ನಿಕ್ಲೆನ ಆತ್ಮ ಪಂದು ತೆರಿಯುಡಾಪುಂಡು ಸತ್ಯಯುಗಟ್ಟಂತೂ ಸುಖದ ಪ್ರಾಳಬ್ಧನೆ ಉಪ್ಪುಂಡು ದುಃಖದ ಪಾತೆರಪ್ಪುಜಿ ಆಯ್ಕೆ ಸ್ವರ್ಗ ಬಂದು ಮನ್ಪೇರು ಸ್ವರ್ಗದ ರಚಯಿತನೇ ಸ್ವರ್ಗದ ಮಾಲೀಕಾದ ಮನ್ಪೇರು ಇಂಚಿನ ಬಾಬನ ಜೋಕ್ಲಿ ಏತು ಮರೆತು ಹೋಪೇರು ಬಾಬಾ ಬತ್ತು ಜೋಕ್ಲಿನ ದತ್ತದ ಮಲ್ತೊನೇರು ಮಾರ ಮಲ್ತದ ಜನಾಂಗದ ಕುಲ್ಲ ಮಾರವಾಡಿ ಜನಾಂಗದ ಕುಲ್ಲ ಸಹ ಮಸ್ತ್ ದತ್ತು ಮಲ್ತೊನೇರು ಅಪಗಾಕಲಿ ಜ್ಞಾನ ಸಾಹುಕಾರನ ಜಕಲಿಗೆ ಬೈದೆ ಬಂದು ಖುಷಿ ಪುನತ್ತೆ ಸಾಹುಕಾರನ ಬಾಲೆ ಬಡವರನ ಕೈತಲ್ಲಿ ಏಪಲ ಪೋಪುಜಿ ಈ ಪ್ರಜಾಪಿತ ಬ್ರಹ್ಮನ ಜೋಕ್ಲಾಯರುಂದಿತ್ತಂಡ ಅವಶ್ಯವಾದ ಮುಖವಂಶಾವಳಿ ಅದು ಪಡತ್ತೆ ನಿಕಲು ಬ್ರಾಹ್ಮಣರ ಮುಖವಂಶಾವಳಿ ಆದುಲ್ಲರು ಅಕಲು ಕುಕವಂಶಾವಳಿ ಆದುಲ್ಲರು ಇಂದೆ ತಾಂತರನು ನಿಕಲು ತೆರಿಯುಂದರು ನಿಕಲು ಇಂದೇನು ತೆರಿಪನಗನೆ ಅಕಲು ಮುಖವಂಶಾವಳಿ ಆಪೇರು ಇಂದು ದತ್ತು ಮಲ್ತೊನ್ನಾದುಂಡು ಸ್ತ್ರೀನೆ ತನ್ನ ಸ್ತ್ರೀ ಬಂದು ತೆರಿಯುನರು ಆಯ್ನದವರ ಸ್ತ್ರೀ ಮುಖ ವಂಶಾವಳಿಯು ಅತ್ತಂಡ ಮುಖ ವಂಶಾವಳಿಯು ಕುಕ ವಂಶಾವಳಿ ಅತ್ತಂಡ ಮುಖ ವಂಶಾವಳಿಯು ಸ್ತ್ರೀ ಮುಖ ವಂಶಾವಳಿ ಆಪಲ್ ಕೂಡ ಅಕ್ಲೆಗ್ ಜೋಕ್ಲಾನಗಾಕುಲು ಕುಕ ವಂಶಾವಳಿ ಆಪೇರು ಬಾಬಾ ತೆರಿಪೇರು ನಿಕುಲು ಮಾತೆಲ್ಲ ಮುಖ ವಂಶಾವಳಿ ಆದುಲ್ಲರು ಎನ್ನ ಜ್ಞಾನ ಒಡ್ದೆ ಎನ್ನಕುಲಾದುಲ್ಲರತ್ತೆ ಎನ್ನ ಜೋಕ್ಲಾದುಲ್ಲರು ಇಂದೇನು ಪಂಡಿನೊಡನೆ ನಶೆ ಇರುಂಡು ಆಯ್ನದ ನಿಕುಲು ಮಾತೆಲ್ಲ ಮುಖ ವಂಶಾವಳಿ ಆದುಲ್ಲರು ಆತ್ಮನು ಮುಖ ವಂಶಾವಳಿ ಆದ ಪೂಜೆರು ಆತ್ಮ ಅನಾದಿ ಅವಿನಾಶಿ ಆದುಂಡು ಈ ಮನುಷ್ಯ ಸೃಷ್ಟಿ ಎಂಚ ಪರಿವರ್ತನೆ ಆಪನು ಪನ್ಪುನ ನಿಗುಲು ತೆರಿವಂದರು ನಿಗುಲು ಜೋಕುಲಿಗೆ ಮಸ್ತ್ ಯುಕ್ತಿಲು ತಿಕ್ಕೊಂಡು ಆಂಡಲ ಸಹ ಬಾಬಾ ಪನ್ಪೇರು ಎಂಚ ಆಂಡಲ ಧಾರಣೆ ಆಪುಜಿ ಅತನ್ನ ಪಂಡ್ರೆ ಬರ್ಪುಜಿ ಬಂದಿತ್ತನ ಕೇವಲ ನಿಕುಲು ಬಾಬನ ನೆನಪು ಮಲ್ತಂದಪ್ಪಲೆ ಅಪಗ ಭಾಷಣ ಮಲ್ಪನಕ್ಲೆರ್ದಲ ಶ್ರೇಷ್ಠ ಪದವಿನ ಪಡೆಪೆರು. ಭಾಷಣ ಮಲ್ಪನಕ್ಲಾಂಡಲ ಬಿರುಗಾಲಿಡ ಬೂರುವೆರು. ಅಕುಲು ಅಂಚನೆ ಬೂರಂದೆ ಬಾಬನು ನೆನಪು ಮಲ್ತೊಂದು ಇತ್ತೆರಡ ಹೆಚ್ಚ ಪದವಿನ ಪಡೆಪೆರು. ಮಾತೆರ್ದಲ ಹೆಚ್ಚ ವಾ ವಿಕಾರಡು ಬೂರುವೆರೋ ಅಕುಲು ಐನನೆ ಅಂತಸ್ತದ ಬೂರ್ನೆರ್ದವರ ಮೂಲೆಲು ಪಂಡ ಏಳುಕುಲು ಪುಡಿಪುಡಿಯಾಪುನು. ಐನನೆ ಅಂತಸ್ತು ದೇಹಾಭಿಮಾನವಾದುಂಡು. ನಾಲ್ನೆದ ಅಂತಸ್ತು ಕಾಮ ವಿಕಾರ ಆದುಂಡು. ಬಾಬಾ ತೆರಿಪೇರು ಕಾಮ ಮಾಶತ್ರು ಆದುಂಡು. ಬಾಬಾ ಯಾನು ಬುರ್ದು ಪೋಯೆ ಪಂದು ಪನ್ಪೇರು. ಕೋಪ ಬನ್ನಗ ಎಂಕುಲು ಬೂರ್ದು ಪೋಯೆ ಪಂದು ಪನ್ಪುಜೇರು. ಮೋನೆ ಕಪ್ಪು ಮಲ್ತೊನ್ನೆರ್ದವರ ಮಸ್ತ್ ಮಲ್ಲ ಪೆಟ್ಟು ಬುರುಂಡು. ಅಕಲು ಬೇತೆಕಲಿಗೆ ಕಾಮ ಮಾಶತ್ರು ಪಂದು ಪನ್ನೇರು ಸಾಧ್ಯ ಇಚ್ಛೆ. ಬಾಬಾ ಕುಡ ಕುಡ ತೆರಿಪೇರು ವಿಕಾರಿ ದೃಷ್ಟಿದ ಮಸ್ತ್ ಸಂಭಾಳನೆ ಮಲ್ತೊಂಡಾಪುನು. ಸತ್ಯಗೊಟ್ಟು ಸಂಭಾಳನೆ ಮಲ್ಪನ ಅವಶ್ಯಕತೆ ನೆಜ್ಜಿ. ವಿಕಾರಿ ದೃಷ್ಟಿಯ ಒಪ್ಪುಜಿ. ನಿರ್ವಿಕಾರಿ ದೃಷ್ಟಿ ಪುನವು ನಿರ್ವಿಕಾರಿ ರಾಜ್ಯವಾದುಂಡು. ಈ ಸಮಯದ ವಿಕಾರಿ ಪ್ರಪಂಚವಾದುಂಡಿತ್ತೆ ನಿಕುಲ ಆತ್ಮಲಿಗೆ ನಿರ್ವಿಕಾರಿ ದೃಷ್ಟಿ ತಿಕ್ಕೊಂಡು. ಇಂದು 21 ಜನ್ಮ ಮುಟ್ಟಗಳ ಕೆಲಸ ಮಲ್ಕೊಂಡು ಅಲ್ಪ ಏರ್ಲ ವಿಕಾರಿ ಅದು ಪೂಜೆರು. ಈತ ಮುಖ್ಯ ಪಾತ್ರನು ಬಾಬಾ ತೆರಿಪವರು. ಬಾಬನು ನೆನಪು ಮಲ್ಪಲೆ ಬೊಕ್ಕ 84 ಜನ್ಮದ ಚಕ್ರವನ್ನು ನೆನಪು ಮಲ್ಪಲೆ. ಇಂದು ಸಹ ಆಶ್ಚರ್ಯದ ಪಾತ್ರರಾದುಂಡು. ಸ್ತ್ರೀ ಶ್ರೀನಾರಾಯಣನ ಆತ್ಮನೆ ಅಂತಿಮೋಡು ಬರ್ತದ ಭಾಗ್ಯಶಾಲಿ ರಥವಾಪೇರು. ಅರಡ ಬಾಬನ ಪ್ರವೇಶತೆ ಆಪುಂಡು. ಅಪಗ ಭಾಗ್ಯಶಾಲಿ ಆಪೇರು. ಬ್ರಹ್ಮರ್ದು ವಿಷ್ಣು, ವಿಷ್ಣುರ್ದು ಬ್ರಹ್ಮ. ಈ 84 ಜನ್ಮದ ಚರಿತ್ರೆ ನಿಕಲ ಬುದ್ಧಿಡುಪ್ಪೋಡು ಎಡ್ಡೆವು. ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗುದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕುಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಬಾಬನ ನೆನಪುರ್ದು ಬುದ್ಧಿನ ಪರಿಶುದ್ಧ ಮಲ್ತೊನಡಾಪುನು. ಬುದ್ಧಿ ವಿದ್ಯೆರ್ದು ಸದಾ ಸಂಪನ್ನ ದುಪ್ಪಡು. ಬಾಬಾ ಇಲ್ಲನ ಸದಾ ನೆನಪು ದೀವಡು. ಬಾಬಾ ಬೊಕ್ಕ ಇಲ್ಲನ ಸದಾ ನೆನಪು ದೀವನೋಡು. ಬೊಕ್ಕ ಬೇತೆಕ್ಲೆಗ್ಲ ನೆನಪು ಕನವಡಾಪುಂಡು. ರಡ್ಡು ಈ ಅಂತಿಮ ಜನ್ಮಡು ವಿಕಾರಿ ದೃಷ್ಟಿಯನ್ನು ಸಮಾಪ್ತಿ ಮಲ್ತೊಂಡು ನಿರ್ವಿಕಾರಿ ದೃಷ್ಟಿಯಾದ ಮಲ್ತೊಡಾಪುಂಡು. ವಿಕಾರಿ ಕಣ್ಣದ ಮಿತ್ತ ಮಸ್ತ್ ಗಮನ ದೀವಡಾಪುಂಡು. ವರದಾನ. ದಾತ ತನ್ನದ ಸ್ಥಿತಿ ಬೊಕ್ಕ ಸಮಾವೇಶ ಮಲ್ತೊಂಡ ಶಕ್ತಿದ ಮೂಲಕ ಸದಾ ವಿಘ್ನ ವಿನಾಶಕ ಸಮಾಧಾನ ಸ್ವರೂಪ ಭವ. ವಿಘ್ನ ವಿನಾಶಕ ಸಮಾಧಾನ ಸ್ವರೂಪಾಪನ ವರದಾನ ವಿಶೇಷ ರಡ್ಡು ಪಾತ್ರದ ಆಧಾರದ ಮಿತ್ತು ಪ್ರಾಪ್ತಿಯಾದುಂಡು. ಒಂಜಿ ಸದಾ ಸ್ಮೃತಿ ಪಡು ಯಾನು ದಾತನ ಬಾಲ್ಯ ಅದು ಐನೆಡ್ದವರ ಯಾನ್ ಮಾತೆರಗಲು ಕೊರಡು. ಮಾನ್ಯತೆ ತಿಕ್ಕಂಡ ಸ್ನೇಹ ತಿಕ್ಕಂಡ ಅಪಗ ಸ್ನೇಹಿ ಆಪೆ ಹತ್ತು ಯಾನು ಕೊರಡೆ ಆಪುಂಡು. ರಡ್ಡು ಸ್ವಯಂನ ಪ್ರತಿ ಅಂಚನೆ ಸಂಬಂಧ ಸಂಪರ್ಕಡು ಸರ್ವೀರ್ನ ಪ್ರತಿ ಸಮಾವೇಶ ಮಲ್ತೊನ್ನ ಶಕ್ತಿ ಸ್ವರೂಪ ಸಾಗರಾವುಡು. ಇಂದುವೇ ರಡ್ಡು ವಿಶೇಷತೆ ಶುಭ ಭಾವನೆ ಶುಭ ಕಾಮನೆ ಸಂಪನ್ನ ಸಮಾಧಾನ ಸ್ವರೂಪ ಅದು ಬಿಡುತ್ತಾರೆ. ಸ್ಲೋಗನ್. ಸತ್ಯನು ನಿಕಲ್ನ ಜೊತೆಗಾರ ಅದು ಮಲ್ತೊಂಡ ಅಪಗ ನಿಕಲ್ನ ಲೌಕೆ ಏಪಲ ಮುರ್ಕೆರ ಸಾಧ್ಯ ಇಜ್ಜಿ. ಅವ್ಯಕ್ತ ಸೂಚನೆ. ಸ್ವಯಂನ ಬೊಕ್ಕ ಸರ್ವೀರ್ನ ಪ್ರತಿ ಮನಸ್ಸ ಮೂಲಕ ಯೋಗದ ಶಕ್ತಿದ ಪ್ರಯೋಗ ಮಲ್ಪಲೆ. ಏಪ ಮನಸ್ಸಿನ ಸದಾ ಶುಭ ಭಾವನೆ ಅತ್ತನ ಶುಭ ಆಶೀರ್ವಾದ ಕೊರ್ಪುನ ಸ್ವಾಭಾವಿಕ ಅಭ್ಯಾಸ ಅನಗ ನಿಗಲ ಮನಸ್ಸು ಬಿಸಿಯಾದ ಬಿಡ್ಕೊಂಡು ಮನಸ್ಸುಡು ವಾ ಏರುಪೇರಾಪುಂಡು ಐದವರ ಸ್ವತನೆ ದೂರವಾದ ಬಿಡ್ಕೊಂಡು ತಮ್ಮ ಪುರುಷಾರ್ಥಡು ಕೆಲವೊಂದ್ಸರಿ ಹೃದಯ ವಿದೀರ್ಣಾಪುಂಡು ಅವು ಆಪುಜಿ ಜಾದು ಮಂತ್ರವಾದ ಬಿಡ್ಕೊಂಡು. ಓಂ ಶಾಂತಿ.